ಪನಂದಿತ್ತಲತೆ ಬಾರಿ ಶೋಕತ್ ಮಾಡ್ಬೋದು ಮೋಲ್ತಲೆ ನೂಡಲ್ಸ್ಗೆ ಫ್ರೈಡ್ ರೈಸ್ ಬರ ಕಟ್ ಮಾಡ್ಬೇಕು ಅಂಚ ಮಂತೊಂದು ಸಾಂಬಾರ್ಗೆ ಮಶ್ರೂಮ್ ಪಾರ್ದ ಮನ್ಪಾರ ಬೇನ ಪುದರ ಪ್ರದೀಪ್ ಉಂದು ಬೇರೆ ಡ್ರೆಸ್ ಅನ್ನಡ ಮಾಡೋದು ಪ್ರತೀಕ್ ಕುಲ್ಲುದು 1 ಗಂಟೆ ಕರೆಂಡು ಮೊಕ್ಲ ನಲ್ಲ ಆತಜಿ ಮೊಚ್ಚ ಮುರ್ರ ಪಂತನ ಮೊಕ್ಲೆಡ ಮೊಕ್ಲು ತೂಲೆ ಸ್ವಲ್ಪ ಮೂರ್ದನ ಮಾಮೂಲ ಮಲ್ಲ ಮಾಮೂಲ ಕರ್ಮ ಮೂರೊಂದು ಲೇರು ಸುಕ್ಕ ಇತ್ತುಂಡು ಸುಕ್ಕ ಮತ್ತ ಖಾಲಿ ಆತುಂಡು ಸಾಂಬಾರು ಉಪ್ಪು ಒಂದು ವೆಜ್ ಪೂರ ಎಂಕ್ಲೆ ಫಸ್ಟ್ ವೀಡು ತೆಪ್ಪರ ಮರತ್ತುಂಡು ಇತ್ತು ಕೆಲವು ಐಟಮ್ ಪೂರ ಖಾಲಿ ಆಯ್ತೇನೆ ಚುರ್ಚುರೆ ಒಯ್ದನು ಮಾತ ಬಿನ್ನೀರ್ ನಕ್ಲು ಮಾತ ಪೋದಾಂಡು ಪೂರ ಮಾಮಿ ನೋಡ್ಕೊಂಡು ಹೋನು ನೀರು ಮಾತೆರೆ ಕ್ಲಾಸ್ ಹೋದ್ಮೇಲೆ ಎಂಕ್ಲ ಕಸಿನ್ ಜಂಕ್ಷನ್ ಚಾನೆಲ್ದ ಫಸ್ಟ್ ಬ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲ ರೀಸೆಂಟ್ ಆದ ಎಂಕ್ಲೆಲ್ಲಲು ಬೂತಲೆಗ್ ಆದಿತ್ತಂಡು ಅವೇತ ವಿಡಿಯೋ ಕ್ಲಿಪ್ಸ್ನ ಪಾಡೊಂದುಲ್ಲ ಇಲ್ಲಡು ಗಣೋಮ ಇತ್ತುಂಡು ಅಂಚ ಮಕ್ಕಳು ಅವಕ್ಕೆ ಮಾತ್ರ ರೆಡಿ ಮಂತೊಂದುಲ್ಲೆರು ಮೊಕ್ಲ ತರಕಾರಿ ಕಟ್ ಮಾಡ್ಪಾರ ಪಂತನಾಗೆ ಮೊಕ್ಕಲು ತರಕಾರಿ ಕಟ್ ಮಾಡ್ತಂದು ಸುರ್ಪತ್ತುಲು ಒಂದು ಸಾಂಬಾರಿಗೆ ಮುಂದಕ್ಕೆ ಪಲಾವು ಕಟ್ಟು ಅಂತಲಾಗ ಅಂತದೇರು ಬೋಲುಡ್ತಿತ್ತೆ ವೀಡಿಯೋಗೆ ಸಲ ಅದು ತರಕಾರಿ ಮೂರ ಹುಳುದಲ್ಲ ಡ್ರೆಸ್ ಎಲ್ಲ ಚೇಂಜ್ ಅಂತಂದೆ ಬೇರೊಂದು ಎಂಚಿನ ಕೋರಿದುಂಡು ಮೂರ್ನ ನಾವು ಆತಾತು ಮಲ್ಲ ಕ್ಯಾರೆಟ್ ಹೆಚ್ಚಿನ ಗೈಸ್ ಒಂದು ಮೂರ್ನ ಹೆಚ್ಚಿನ ಗೈಸ್ ಇಂಚ ಮೂರ ಪಂತನ ಮೊಕ್ಲೆಡ ಮೊಕ್ಲು ತೂಲೆ ಸ್ವಲ್ಪ ಮೂರ್ದನ ಬೋಲು ಇಂಚ ಮೂರ ಒಂದು ತರಕಾರಿ ಪನಂದಿತ್ತಲತೆ ಬಾರಿ ಶೋಕತ್ ಮಾಡ್ಬೋದು ಮೋಲ್ತಲೆ ನೂಡಲ್ಸ್ಗೆ ಫ್ರೈಡ್ ರೈಸ್ ಬರ ಕಟ್ ಮಾಡ್ಬೇಕು ಅಂಚ ಮಂತೊಂದುಲ್ಲ ಗೈಸ್ ಒಂದು ಸಾಂಬಾರ್ಗೆ ಮಶ್ರೂಮ್ ಪಾರ್ದ ಮನ್ಪಾರ ಅಕ್ಲೆದ ಮಲ್ಲ ಒಂದು ಬಿರಿಯಾನಿಗೆ ಮಂತ್ಲೆಕ ಮಂತಿದ್ದೇಡ ಪೋದ್ ಅಕ್ಲೆಡ ಪಂತಂಡತ ಮೊಲೆಕದ ಇಂಚಿಗಾಯ್ತು ಒಂಜನೆ ಪತ್ತೊಂದು ಕೊಲ್ದ ನನ್ನೆಲ್ಲ ಹತ್ತಿದ್ದೇವೆ ಮೋಲೋ ಎಂಕ್ಲ ಎಡೆಗೈ ಎಕ್ಸ್ಪ್ರೆಸ್ ಪಲ್ಲು ಇದು ಮೋಲೆಂಕ್ಲ ಪೇಷಂಟ್ ಗೈಸ್ ಮೋಲುಂಡತೆ ಎಂಕ್ಲೆಗ್ ಅವೇ ಡೌಟ್ ಅಂದುಂಡು ಮೋಲ್ ಒಂದೊಂಜಿ ಮನ್ಪುನಾಗ ಇನಿಕ ಮಂತೊಂದಲ್ಲ ಎಲ್ಲೆಗೆ ಮಂತೊಂದಲ್ಲ ಎಂಕ್ಲೆಗೆ ಪಂಡಿತ್ತ ಮಧ್ಯಾಹ್ನಕ್ಕೆ ಬೋಡಿತ್ನ ಮುಲ್ತಲೆ ಒಂದೊಂಜನೆ ಮಂತೊಂದಿಲ್ಲ ಕುಲ್ಲುದು 1 ಗಂಟೆ ಕರೆಂಡು ಮೊಕ್ಲ ನಲ್ಲ ಆತಜಿ ಮೊಕ್ಲಿನ ಮಿನಿಟ್ ಕ್ಯಾಟ್ರಿಂಗ್ ಬುಡ್ನು ಉಂಡತ್ತ ಮೊಕ್ಲೇನ ಕ್ಯಾಟ್ರಿಂಗ್ ಹಾಕಲ ಬಡ ಅದು ಸೈಯಡತ್ತೆ ಮೊಕ್ಲು ಇತ್ತೆ ಬರೊಂದಿಲ್ಲ ಒಂಜಿ ಬೊಲ್ಪುಗು ಪೋತು ಒಂಜಿ ಬೇಲೆ ಆತುಜಿ ಗೈಸಿಂದ ಇತ್ತೆ ತುಲೆ 2 ತಾರೆ ಬತ್ತೊಂಬರೊಂದಿಲ್ಲ ಗೈಸ್ ಮುಲ್ಪ ಈ ನಮ್ಮನೆ ಬೇಲೆ ಮಂತೊಂದುಲ್ಲೇರಿ ಮಲ್ಲ ಬಿಲ್ಡಪ್ ಕೊರ್ದು ಕ್ರಿಕೆಟ್ ಒಬ್ಬರ ಅಕ್ಲ ಒಂಜಿ ಯೂನಿಫಾರ್ಮ್ ಅನ್ಪದ್ನ ಐನೇ ಓ ಫಂಕ್ಷನ್ಗೆ ಪಾಡು ಫಂಕ್ಷನ್ಗೆ ಪಾಡು ಅವೇ ಡ್ರೆಸ್ ಅಂಗಡಿಗೆ ಪಾಡು ಅವೇ ಡ್ರೆಸ್ ಒಂಚು ಕಾಲರ್ ಎಲ್ಲ ಸರಿ ಮಲ್ತಂದೇನಾ ಗೈಸಿಂದು ಎಂಗ್ಲ ಕರ್ಮ ರೆಡಿ ಮಂತಂದಲ್ಲ ಬೊಲ್ಪುಡ್ದಿತ್ತ ಒಂಜಿನ ಬೇಲಂದು ಎಂಗ್ಲ ಪುರ ಕಡೆ 7 ಗಂಟೆ ಕುಲ್ದ ಇಂಬೆ ಇತ್ತ ಬತ್ತದ ಒಂಜಿ ತಾರೆ ಚೆಪ್ಪತ್ತೊಂದುಲ್ಲೆ ಬೇನ ಪುದರ ಪ್ರದೀಪ್ ಉಂದು ಬೇರೆ ಡ್ರೆಸ್ ಅನ್ನಡ ಮಾಡೋದು ಪ್ರತೀಕ್ ಕೇಳಿದಿಂಚಿ ಬೇಲೆ ಪಂದ ಎಸ್ಕೇಪ್ ಒಂದಿತ್ತೆ ಇತ್ತೆ ಇಂಚ ಅಂದ್ರ ಒಂಜಿ ಬೇರೆ ಮನ್ಪರ ಬರೋಂದುಲ್ಲೆ ಜಸ್ಟ್ ಬೇ ಅವಲೇ ಇಚ್ಚಿ
भावाश समेत स्वाहा ब्रह्माणां पर्याय स्वाहा अवात्रमित्वा ब्रह्मा द्वितीयाः तृतीयाः चतुर्थः पञ्चमः षष्ठमः स्वाहा ॐ निरुदये स्वाहा ॐ ಒಂಜಿ ಬೇಲೆ ಮಂತಿದ್ದೆ ಎಂಕ್ಲೆಡ ಕಲೆಂಗ್ ಹಾಕೊಂಡಿತ್ತು ಮತ್ತೆ ಬತ್ತು ತಾರೆ ಪೆರಪೆ ನಂದು ಕಲೆಂಗ್ ಬಿಡ್ಪಾನಲ್ಲ ಅವಳೊಂದು ಬೇಲೆ ಎಂಕ್ಲೆತ್ತ ಉಳ್ಳಲ್ತಿ ಕಟ್ಟದಲ್ಲಿ ಪಪರು ಉಂಡಿಗೆ ಅಂಚ ಪೋಂದಿಲ್ಲ ಎಂದೇನ ಕಸಿನ್ಸ್ ಮಾತಾಡಲಿ ಇರ್ತದೆ ಇನ್ನು ಎಂಕ್ಲಗ್ ಕಾಡಿಡ್ದ ನೀರು ಬರ್ಪಿನ ಎಂಕ್ಲಗ್ ಎಲ್ಲಲ್ಲಿ ಯೂಸ್ ಬಂದೇನೆ ಪಾತ್ರೆದೆಕ್ಕರ ಕುಂಟಾಡ್ದಾರ ಮದ ಇತ್ತೆ ಅರೆಗಲತೆ ಅಂಚ ನೀರು ಮಸ್ತ್ ಕಮ್ಮಿ ಆತನೆ ಇಂದುತ್ತಲೆ ಜಮನೆರಳೆ ಮರ ಜಮನೆರಳೆ ಆತಂಡಿಗೆ ಅಂದ್ರೆ ಕಾಡಿಡ್ದು ನೀರು ಬರ್ಪಿನಿ ಈ ಸಲ ರೆಗ್ಗಲತೆ ದಾಲ ನೀರೇ ಹೆಚ್ಚಿ സ്ഥാനമാനാണ്ട് പറഞ്ഞ ಬೋಡು ರಿಟರ್ನ್ ಮಾತಿರಲ್ಲ ಒಂದೊಂಜಿಗೆ ಭೂತಗೊಂಡಿನಿ ಹಂಚ ಮಕ್ಳು ಮಾತ ಭೂತದ ಅಡಿಗೆಗೆ ರೆಡಿ ಮಾಡ್ತಂದಿಲ್ಲಾರು
ಆತಕ್ಕೆ ಹೋರಿ ಅದು ದೊಲ್ಲಲ್ಪ ini kawa ಕಾದ ಚೋಲ್ ದೆಪ್ಲೆ ಸ್ಪೆಷಲ್ ಇಡ್ಲಿ ತಿಂಗನೆ ಉಂಡು ಎಲಂಚಿ ಮೇನ ಫೋಟೋಶೂಟಿಗೆ ಭೂತದ ನೊಟ್ಟಿ ಮೇನ ಫೋಟೋಶೂಟ್ ಬರೋಂದುಲ್ಲೇರು ಬಿನ್ನೇರು ಬರೋಂದುಲ್ಲೇರು ಅಂತಂತೆ ಬಿನ್ನೇರು ಬರ ಬತ್ತದೇರು ಎಂದೇನ ಚಿಕ್ಕಮ್ಮ ಮುಕ್ಕಲ ಚಿಕ್ಕಮ್ಮ ಕುಸುಮ ಚಿಕ್ಕಮ್ಮ ಅವನಲ್ಲಿ ಕರೆಂಟ್ ಇಚ್ಚಂಡಿ ಇತ್ನೇಟ್ ಅಂಚ ಮುಕ್ಕಲು ಕಡೆಪ್ಪಿ ಕಳ್ದು ಕಡೆ ಏನ ಲಾಸ್ಟ್ ಗಿತ್ತೆ ಬತ್ತನ ಕರೆಂಟ್ 7 ಗಂಟೆ ಅನಗ ಗ್ಯಾಸ್ ಲೈಟ್ ಇದು ಲೈನ್ ಕಟ್ಟಾದಿತ್ತುಂಡು ತೆಡಿಲು ಬರ್ಸಾಗ ರೆಡಿ ಆವೊಂದುಂಡು ಫುಲ್ ಭೂತದಳಿಗೆ ರೆಡಿ ಆವೊಂದುಂಡು ಮೂಲು ಫುಲ್ ಅಂಡದು ಹೊರಟ್ಟೆ ಮುಲ್ಪ ಮಿಕ್ಸಿ ಆನ್ ಮಂತೀರಿ ಮಿಕ್ಸಿ ತಿರ್ಗೊಂದಿದ್ದಿತ್ತೆ ಸುಕ್ಕ ಇತ್ತುಂಡು ಸುಕ್ಕ ಮಾತ ಖಾಲಿ ಆತುಂಡು ಸಾಂಬಾರು ಉಪ್ಪು ಒಂದು ವೆಜ್ ಪೂರ ಎಂಕ್ಲಿ ಫಸ್ಟ್ ವೀಡ್ ಜಪ್ಪರ ಮರತ್ತುಂಡು ಇತ್ತು ಕೆಲವು ಐಟಮ್ ಪೂರ ಖಾಲಿ ಆತೀನಿ ಚೂರು ಹೋಗಿದ್ದೇನೆ ಮಾತ ಬಿನ್ನೀರ್ ನಕ್ಲು ಮಾತ ಪೋದಾಂಡು ಮತ್ತು ಪಿದಡೊಂದುಲ್ಲೆ ಮಾತೆಲ್ಲ ಬೋಲರ್ತಿ ಬರೀ ಇಟ್ಟೊಂದು ಪುಂಡಿ ಬೇಪ ಒಂದುಲ್ಲ ರೀತಿ ಸೈಕಲ್ ಗ್ಯಾಪ್ ಚಿಕ್ಕಮ್ಮನ ಅಕ್ಲಿ ಪಿದಡಿಯರು ಅಕ್ಲಿ ಏಪಲ್ ಕುಲ್ಲು ನಾನು ಇಜ್ಜರಿ ಏಪಲ್ ಇಂಚನೆ 10 ಗಂಟೆ ರಾತ್ರಿ ಅಲ್ಲ ಮಲ್ಲೆ ಇಜ್ಜೆ ಮನಸ್ಸೈನ ಪಾಲೇನು ಪುರ ಮಾಮಿ ನೋಡ್ಕೊಂಡು ಹೋಗುದು ನೀರು ಪೂರ ಪಾಲೆ ಒಂದಿಟ್ಟು ಬಂದ ಮಾಮಿಗೊಂದು ಒಂದು ಹಾಯ್ ಮನ್ಪ್ಲೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಗಿತ್ತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಎಂಕ್ಲ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಥ್ಯಾಂಕ್ ಯು.